ಮಾರ್ಗೋಡ್ದು ಹೆಚ್ಚ ಗುಂಡಿಲು ತೋಜಿನ ರಾಜಮಾರ್ಗ ದಿನಕ್ಕೂ ಅಪಾಯಗೂ ಮಲ್ಲ ಸಾದಿಂದ ಆವೊಂದುಂಟು ಒಂದು ಬಿಸಿ ರೋಡು ರಾಜಮಾರ್ಗದ ಕಥೆ ಕರಿನ 10 ವರ್ಷಲೊಡದಿಂಚ ಈ ಮಾರ್ಗೋಡು ಒಂದುವೇ ಸಮಸ್ಯೆ ದಿನಕ್ಕೂ ಅವೇತೋ ಗಾಡಿಲು ಪೋವಡು ಕೆಲವು ಉಲೈ ಮಾರ್ಗುಲು ಭಾರಿ ಎಡ್ಡೆ ರೀತಿಲು ಉಪ್ಪುನೆಂತು ಒಲಿ ಅಂಡ ನಮ್ಮ ರಾಜಮಾರ್ಗದ ಕತೆ ಎಂಚ ಉಂಡು ತೂಲಿ ದೂರದ ಊರ್ಲೆಗ್ ಪೋಪುನ ಬಸ್ ಲಾರಿ ಟ್ಯಾಂಕರ್ ಸೇರ್ನಂಚ ಮಲ್ಲ ಗಾಡಿಲು ಪೋಪುನ ಮಾರ್ಗ ಎಂಚ ಉಪ್ಪೊಡು ಪನ್ನೆ ಒಂದು ಬಿಸಿ ರೋಡ್ದ ರಾಜಮಾರ್ಗ ಒಂದಿಟ್ಟು ಮಾರ್ಗೋಡು ಎಡ್ಡೆ ಸಾದಿಡ್ದು ಹೆಚ್ಚ ಗುಂಡಿಲು ತೋಜೊಂದುಂಡು ಮಲ್ಲ ಗಾಡಿಲು ಬುಡಿ ಎಲ್ಲಿಯ ಗಾಡಿಲು ಪೋಯರ್ನೆ ಮಲ್ಲ ಸಾಸ ಮಲ್ಪೊಡಾತಲೆ ದಿನ ಅಪಾಯದಂಚಿ ನೂಕೊಂದುಪ್ಪುನ ಈ ಮಾರ್ಗ ಕರಿನ 10 ವರ್ಷಲೊಡ್ದುಂಬು ತಯಾರಾಯಿ ನಡೆದು ಬೊಕ್ಕ ಸಮಸ್ಯೆಡಿ ಮುರ್ಕುದನು ವೈಜ್ಞಾನಿಕ ರೀತಿಲು ದಾಂತಿನ ಮೇಲ್ಸಂಕ ಒಟ್ರಾಸಿ ಕಟ್ಟನ ಚರಂಡಿ ಮಾಮಲ್ಲ ಗುಂಡಿಲು ಗಾಡಿಲಿನ ಉಂತಾಯರ ಜಾಗೆದಾಂತೆ ಮಾರ್ಗದ ಬರಿಟೆ ಉಂತುನ ರಡ್ಡು ಚಕ್ರದ ಗಾಡಿಲು ಪಂಡದು ಪ್ರಯೋಜನ ಇಜ್ಜಿಯಿಂದ ಆತಂಡು ರಾಜಕಾರಣಿಲು ಒಂದುವೇ ರಾಜಮಾರ್ಗೋಡೆ ಪೋಪುನೆ ಬರ್ಪುನೆಂದಾಂಡ ನನಲ ಗುಂಡಿ ಮುಚ್ಚರೆ ಸಾಧ್ಯ ಆತಜಿ ಸ್ಥಳೀಯರೇ ಏತೋ ಸರ್ತಿ ದೂರು ಕೋರಂಡಲ ರಾಜಮಾರ್ಗ ಇಲಾಖೆ ಲೆಕ್ಕುಗಿದ ತುಂದು ಜೀಂದು ಸಾರ್ವಜನಿಕರು ದೂರ್ದೇರು